ಗ್ಲಾಸ್ ತಪ್ಪಿದೆ ಫ್ಲೈಟ್ ಗ್ಲಾಸ್ ದರ್ತದು ಐತವ ಲೈಫ್ ಲೈತ್ ಕುಲ್ಲೊಲಿ ಅಂದತೆ ಮೀಟಿಂಗ್ ಒಂಚೂರು ಜಾಸ್ತಿ ಉಂಡಾತ ಇಂಕ ಹೋಟೆಲ್ದಲ್ಲ ಅಲೌಡ್ ಮಲ್ಪೇರ ದಾದ ಬಂದು ಕೇನಿ ಚೂರು ಈ ಕಲೆಡ ಪುರ ಪಾತೆರ್ದ ಬಂತು ಆರಿ ಮಲ್ಲ ಫ್ಲೈಟ್ ಸೊ ಹಾಯ್ ಮಾತಾಡಿಗ್ಲ ನಮಸ್ತೆ ಯಾನಿಕಲ್ಲ ರೋಹಿಣಿ ಸ್ಟಾರ್ ಏನ ಗೊತ್ತುಂಟ ಯಾನಿದೆ ಉರುಪಿದಂಡೆ ಅಂದರೆ ನಮ್ಮ ಊರಿದ ಬ್ರಹ್ಮಕಲಶಾಲೆ ಅಂತ ಏನು ಉರುಪಿದಂಡೆ ಒಂದು ಲಗೇಜ್ ಎನ್ನ ಒಕ್ಕ ಏನು ಪಂಡತಲೆ ಎಂಕಲೆಗೆ ಇಂಚಿತ್ತಿನ ಲಿಫ್ಟಡ್ ನಾವು ಸರಿ ಡೌನ್ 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 ಪೋಡು ಓಕೆ ಬೇಗ ಪಂಡಂದಾಂಡ ಒಂದು ಟ್ರೈನ್ ಇಪ್ಪುನು ಅಂಡರ್ ಗ್ರೌಂಡ್ ಒಂದಕ್ಕೆ ಮಲ್ಲ ಲಿಫ್ಟ್ ಇಜ್ಜಿ ಅಲ್ಲ ಇಂಚನೆ ಲಿಫ್ಟ್ ತುಲೆ ಮೂಲಿತ್ತೆ ಕೂಡ ಆತೇ ತಿರ್ತು ಪೋಡು ಅದಾಗ ನಮಗೆ ನಮ್ಮ ಮಲ್ಲ ಟ್ರೈನ್ ಸ್ಟೇಷನ್ ತಿಕ್ಕೊಂಡು ಸೊ ತೂಕೆ ನಮ್ಮ ಪೋಯಿದ್ದೆ ಎಂಕ್ಲೆಗೆ ಜಾಸ್ತಿ ಲಗೇಜ್ ಇಜ್ಜಿ ಕಂಡ್ರೆಗೆ ಖಾಲಿ ಒಂಚಿ ಲಗೇಜ್ ಪತ್ತೊಂದು ಅವಳ ಕಿನ್ಯ ಲಗೇಜ್ ಒಂಚಿ ಕಂಡ್ರೆಗೆ ಮಾತ್ರ ಈ ಸರಿ ಲಗೇಜೇ ಇಜ್ಜಿ ಈ ಸರಿ ಅನ್ನ ಜೋಕುಂಡ ಲಗೇಜ್ದ ಓಪನಿಂಗ್ ಬಂದು ದಾಲ ಬರಂದು ನಿಕ್ಕಲಿಗೆ ಬೊಕ್ಕ ಎಂಚಿನ ಬಂಡಂದಾಂಡ ಮಸ್ತ್ ಉಂದುಂಡು ಪ್ರಾಬ್ಲಮ್ ಉಂಡು ಮುದು ಲಗೇಜ್ದ ಫ್ಲೈಟ್ದ ಪುರ ಅಂಚಾದ ಒಂದೇ ಲಗೇಜ್ ಕಮ್ಮಿ ಸರಿ ಬಟ್ ವೆರಿ ಹ್ಯಾಪಿ ಇದೇ ಗೊತ್ತುಂಡೆ ಲಗೇಜ್ ಜಾಸ್ತಿ ಇತ್ತುಂಡ ನಮ್ಮ ಟ್ಯಾಕ್ಸಿ ಮಲ್ತು ಪುರ ಬರೋಡಾತೆ ಉಂದಾಡ ನಮ್ಮ ಎಂಚಿನ ಗೊತ್ತುಂಡೆ ನಮ್ಮ ಟ್ರೈನ್ ಹೋಗಲಿ ಜಾಸ್ತಿ ಟೈಮ್ ತಾಗುಸಿ ನಮ್ಮ ಕಂಚ ಓಕೆ ಎನ್ನೊಟ್ಟಿಗೆ ನಿಕ್ಲ ಬಾಲೆ ಯಾನು ದುಬೈ ಪೋಂದು ನಮ್ಮದು ದುಬೈ ಹಾಯ್ ಯಾನಿತ್ತೆ ಎಂಕಲ್ನ ಇಸ್ರೇಲ್ ಏರ್ಪೋರ್ಟಿಗೆ ಬತ್ತೆ ಇಸ್ರೇಲ್ ಏರ್ಪೋರ್ಟ್ ತುಲೆ ಎತ್ತು ಶೋಕುಂಡು ಬಂದು ಎಂಕ ಉಳ್ತುಲೆ ಅವನು ಫ್ಲೈ ದುಬೈದ ಕೌಂಟರ್ ಉಂಡದು ಎಂಕ ಅಡೆ ಪೋವು ಸೊ ವೆಯ್ಟ್ ಮಲ್ತೊಂದುಲ್ಲೆ ಅವ್ನು ಮಸ್ತ್ ರಶ್ಶಿನ ಉಂದಿರತ್ತೆ ಅಂಚೆ ಯಾನಂಚು ಬೇಗ ಬೈದೆನಾ ಒಂಚು ವೆಯ್ಟ್ ಮಲ್ತೊಂದುಲ್ಲೆ ಮಲ್ಲೆಜ್ಜಿ ಅಂತೂ ಏರ್ಪೋರ್ಟ್ಗೆ ಏನು ರೀಚ್ ಆಯೆ ತೂಕ ನಾನೈತೆ ನಮ್ಮ ದುಬೈ ಪೋಂದಿಲ್ಲ ದುಬೈಡ್ ಒಂತೆ ವೆಯ್ಟಿಂಗ್ಲ ಉಂಡು ಬೋರಿಂಗ್ ಕ್ರೇಜಿ ಡೇ ಬಂದ್ಬಿರುತ್ತೆ ಅಂಚೆ ಉಂಡು ನಮ್ಮ ಡೇ ಇಲ್ಲಿ ಸೊ ಆತೆ ತೂಕ ಬೊಕ್ಕ ಒಂತೆ ಅಂಚಿ ಚಕ್ಕಿನ ಆಯ್ ಬೊಕ್ಕ ಅವಳು ಪೂರ ಈಗಲೆಗೆ ಮಸ್ತ್ ಏರ್ಪೋರ್ಟ್ದ ಬಲ ಎಂಚಿನ ಡ್ಯೂಟಿ ಫ್ರೀಸ್ ಪೂರ ಪ್ಲೇಸ್ ಪೂರ ಉಂಡು ಅವ್ರು ಪೂರ ಏನು ವಿಡಿಯೋ ಮಲ್ತು ಪಾಡು ಓಕೆನಾ ಹಾಯ್ ಯಾನು ಎನ್ನ ಚೆಕ್-ಇನ್ ಪೂರ ಅಂಡ್ ಬೋರ್ಡಿಂಗ್ ಪಾಸ್ ಪೂರ ತಿಕ್ಕೊಂಡು ಅವತ್ತಂದೆ ಮುಲ್ತುರ್ದು ಎಂಕ್ ಬ್ಯಾಂಗ್ಳೂರ್ ಮುಟ್ಟ ಬೋರ್ಡಿಂಗ್ ಪಾಸ್ ತಿಕ್ಕೊಂಡು ಮುಲ್ತದೀತೆ ದುಬೈ ಪೋಂದುಲೆನಾ ದುಬೈ ಹಿಡ್ದು ಎಂಕ್ ಒಂದಕ್ಕೆ ಒಯ್ಕ ಬ್ಯಾಂಗ್ಳೂರ್ ಮುಟ್ಟ ಬೋರ್ಡಿಂಗ್ ಪಾಸ್ ತಿಕ್ಕದಾತಂಡು ಅವ ಯಾನ್ ಕೇನಿಯ ಮೂಡು ಏರ್ಪೋರ್ಟುಡು ದಾದೆಂದು ಪಂಡ ಎಂಕ್ ವೆಯ್ಟಿಂಗ್ ಒಂಚೂರು ಜಾಸ್ತಿ ಉಂಡಾತ ಎಂಕ್ ಹೋಟೆಲ್ದಲ್ಲ ಅಲೌಡ್ ಮಲ್ಪೇರ ದಾದ ಬಂದು ಕೇನಿಯೆ ಐ ಕಲ್ಪನಲು ಇರ್ನ ನೆಕ್ಸ್ಟ್ ಫ್ಲೈ ಇಪ್ಪುನು ಎಮಿರೇಟ್ಸ್ ಅಡೆಗೆ ಪೋಲೆ ಅಲ್ತ ಕೌಂಟರ್ಗೆ ಪೋಲೆ ಅಡೆ ಪೋಯರಿಂದಾಂಡ ಇರೇಗಕ್ಕಲು ಹೋಟೆಲ್ದ ಒಂದು ಮಲ್ಪೇರು ಹೆಂಚಿನ ಹೋಟೆಲೆಲ್ಲ ಒಂದು ಉಂಡಿರೇಗಂದು ಪನೀರು ಇತ್ತೆ ದುಬೈಗೆ ಹೋದು ತೂಡು ಹೆಂಚಿನ ಅದಾದ ಒಂದು ತುಲೆ ಅದೇ ಏರ್ಪೋರ್ಟ್ಗೆ ಜಸ್ಟ್ ಚೆಕ್-ಇನ್ ಆಯ್ಬಕ್ಕ ಎಂಕಲೆಗೆ ಇತ್ತೆ ಎಂಟ್ರಿ ಒಂದುಂಟು ತುಲೆ ತುಲೆ ಅಂಚ ಬರ್ಪ ಪೂರ ಚೆಕ್-ಇನ್ ಆದು ನಮ್ಮ ಬರ್ನಾಗ ತುಲೆ ನಮಗೆ ಎಂಚ ಏತೆ ಶೋಕು ಜ್ಯುವೆಲ್ಲರಿ ಬೋರ್ಡ ಎಂಚಿನ ಸಿಲ್ವರ್ ಬೋರ್ಡ ಅದನ್ನ ಚೇಂಜ್ ಪಂಡ ಗ್ಯಾಸ್ ಚೇಂಜ್ ಮಲ್ಪರಿಗೆ ಉಂಡ ಎಂಚಿನ ಬೋರ್ಡು ಆಲ್ ರೌಂಡ್ ತಿಕ್ಕೊಂಡು ಕಾಫಿ ಅವು ಉಂಡು ಪೂರಲ್ಲ ಸೊ ಯಾನಿತ್ತೆ ಎನ್ನ ಗೇಟ್ ನಾಡೋ ಒಂದಲ್ಲ ಓಕೆ ಎನ್ನ ಗೇಟ್ ಮೂಲೆ ಉಂಟು ಜಾಸ್ತಿ ದೂರ ಪೋರೆಗಿಜ್ಜಿ ಸೊ ಏನ ಮಲ್ಪುನು ಒಂಚೂರು ಕಲೆಡ ಪುರ ಪಾತೆರ್ದ ಬಂದು ಬೇಗ ಬತ್ತಂಡ ಮುಲ್ಪ ಒಂಚೂರು ನಮ್ಮ ಕಾಫಿ ಮತ್ತು ಪರೋಲಿ ಬಟ್ ಒಂದು ಅರ್ಲಿ ಮಾರ್ನಿಂಗ್ ಆಯ್ನಾದರ ಎಂಕ್ ಕಾಫಿ ಪರ್ರೆಗಿತ್ತೆ ಚೂರ್ಲಾ ಒಂದು ಇಜ್ಜಿ ಪಂಡ ಇಂಟ್ರೆಸ್ಟ್ ಇಜ್ಜಿ ಕಾಫಿ ಪರ್ರೆಗೆ ಅಂಚ ಮಾತೆಲ್ಲ ಕಾಫಿ ಪರಂದು ಕುಂತೇರಿ ಏತ್ ಮಲ್ಲ ರೆಸ್ಟೋರೆಂಟ್ದೆಲ್ಲ ಕೊಂಡದ್ದು ನಮ್ಮನು ಸೊ ಅಂಚಿ ಪೋಂಡ ನಮಕ್ ಫುಲ್ಲು ಡ್ಯೂಟಿ ಫ್ರೀಸ್ ಉಂಡು ಡ್ಯೂಟಿ ಫ್ರೀಸ್ ಇಡ್ಲ ಅಂಚೆನೆ ನಮಕ್ ಬೋಡಾಯಿನಾದ ಒಂದು ತಿಕ್ಕೊಂಡು ಹೆಂಚಿನ ಫಸ್ಟ್ ಫ್ಲೋರು ಸೆಕೆಂಡ್ ಫ್ಲೋರ್ಡು ಪೂರ ಡ್ಯೂಟಿ ಫ್ರೀಸ್ ಇಜ್ಜಿ ಅವು ಪೂರ ಎಂಟ್ರೆನ್ಸ್ ಅವು ಉಂಡು ಪೂರ ಇಟ್ಕೊಂಡು ಸೊ ಸ್ವೀಟ್ ಐಸ್ ಕ್ರೀಮ್ ಅವು ಉಂಡು ದೆತೊಂಬುಂಡ ಫುಲ್ಲು ತುಲೆ ಆ ಲಾಂಗ್ ಮುಟ್ಟಗ್ಲ ಪೂರ ರೆಸ್ಟೋರೆಂಟ್ಸೇ ಇಪ್ಪುನು ಹೊಲ್ಪ ಬೋಡಂಡಲ ದೆತ್ತೊಂದು ಪೂರ ನಿಕಲೆಗೆ ತಿನ್ನೋಲಿ
ಮನೆ ಒಂತೆ ದುಮ್ಮಕ್ಕೋದು ಪಾತೆರ್ಗೆ ಓಕೆ. ಇಂಕದಕ್ಕೆ ನಾನು 1 ಗಂಟೆ ಉಂಟು ಫ್ಲೈಟ್ 10:30. ಸೊ ಗ್ಲಾಸ್ ತಪ್ಪಿದ ಫ್ಲೈಟ್ ಉಂಟು ಗ್ಲಾಸ್ ದರ್ತದು ಆಯ್ತಾ ಲೈಫ್ ಲೈಟ್ ಕುಲ್ಲೋಲಿ ಅಂದತೆ ಪಕ್ಕಡೆ ಬನ್ನಿ ನಿಂಚೆನೆ ಐಕೆ ಅಟ್ಯಾಚ್ ಮಲ್ತದೆ ಇಪ್ಪೆ ಐಕೆ ಅಟ್ಯಾಚ್ ಮಲ್ತಿಪ್ಪೇರು ಬೊಕ್ಕ ನಮ್ಮ ಇಂಚ ಬೋದು ಆ ಫ್ಲೈಟ್ ದವನ ನಮ್ಮ ಹೋದು ಕುಲ್ಲುವ ഞാൻ മെല്ലെ പണൊന്നുമില്ല അതേ പണ്ട ഫുള്ള് ഫ്ലൈ ദുബൈയുടെ ಪ್ಯಾಸೆಂಜರ್ಸ್ ಕುಂತೇವೆ ಓಕೆ. ಏನ ಪಂಡ ಇಸ್ರೇಲ್ಡ್ ಜೆರೂಸಲೆಮ್ದ ಕನೆಗೆ ಬರ್ಪಿನಕಲು ನಮ್ಮ ಪೂರ ಜನನ ಟ್ಯಾಕ್ಸಿ ಮಲ್ತೊಂದು ಬರ್ಪ ಗೊತ್ತಾಂಡೆ ಟ್ಯಾಕ್ಸಿ ಮಲ್ತೊಂದು ಬರ್ಪ ಟ್ಯಾಕ್ಸಿಗೆ ನಮ್ಮ 250 ಶೇಕೆಂಡ್ ಕೊರಪ ಅವು ಬಿಡ್ದು ನಿಕಲೆಗೆ ಖಾಲಿ 20 ಶೇಕೆಂಡ್ ನಿಕಲು ಏರ್ಪೋರ್ಟ್ ರೀಚ್ ಆಗ್ತಾರೆ ಎಂಚಿನ ಗೊತ್ತು ಅಂಡರ್ ಗ್ರೌಂಡ್ ನಮ್ಮ ಮಲ್ಲ ಟ್ರೈನ್ ಉಂಡತೆ ಎಂತು ನಮ್ಮ ಮಂತ್ಲಿ ಇಂಚಿನ ಕೊಚ್ಚು ಅವು ನಮ್ಮಡ ಒಂಜಿ ಕಾರ್ಡ್ ಇಪ್ಪುಂಡತೆ ಆ ಕಾರ್ಡ್ ನಮ್ಮ ಬಸ್ ನಮ್ಮ ಟ್ರೈನ್ ಸ್ಟೇಷನ್ ಮುಟ್ಟ ಲೋಕಲ್ ಬಸ್ ಲೇಟ್ ಬರ್ಪ ಅಲ್ಲಿ ಪಡೆದ ಪಕ್ಕ ನಿಕಡು ಅವನು ರೋಡು ಲಿಫ್ಟ್ ಪತ್ತಿಯಲ್ಲ ತಿರ್ತ ಕಾಣ್ತದೆ ತಿರ್ತ ಅಂಡರ್ ಗ್ರೌಂಡ್ ಮುಟ್ಟಲು ನಿಕಡೆ ಲಿಫ್ಟ್ ತಿಕ್ಕೊಂಡು ಐದು ಪಕ್ಕ ನಿಕಡೆ ಒಂಜೇ ಸ್ಟೇಷನ್ ನಮ್ಮ ಜೆರೂಸಲೆಮ್ ಮುಡ್ದು ತೆಲವಿಗೆ ಒಂಜೇ ಸ್ಟೇಷನ್ ಓಕೆ. ಅವಳು ಜತ್ತರಂಡ ಅವಳು ಟ್ರೈನ್ ಸ್ಟೇಷನ್ ನಿಕಡೆ ಒಂಜಿ ಲಿಫ್ಟ್ ಉಂಡು ಅವಳು ನಿಕಲು ಜಿ ಒತ್ತಿಯಾರಂಡ ಸೀದಾವು ಮಿತ್ತು ಬರ್ಪುಡು ಮಿತ್ತವು ಟರ್ಮಿನಲ್ ಕರೆಕ್ಟ್ ಟರ್ಮಿನಲ್ ಉಂಡದೆ ಫ್ಲೈಟ್ಗೆ ಒಂದು ಟ್ರಾಲಿದ ಲೆಕ್ಕ ಉಂಡದೆ ಅವನು ಕೊಣೋದು ಫ್ಲೈಟ್ದ ಬಾಕಿಲಿಗೆ ಅಟ್ಯಾಚ್ ಮಲ್ತು ಬಿಡ್ತೇವೆ. ಸೊ ಬೊಕ್ಕ ಅವು ಓಕೆ ಅವು ದಾದ ಹಾಕೊಂಡು ಕೊಡ್ತಾನೆ ನಿಕಲಿಗೆ ಡೈರೆಕ್ಟ್ ಟರ್ಮಿನಲ್ 3ಗೆ ಬರ್ಕೊಂಡು ಡೈರೆಕ್ಟ್ ಒಂದೆರಡು ಟ್ರೈನ್ ಸ್ಟೇಷನ್ ಹಿಡಿದು ನಿಕಲು ಒಂಜಿ ಲಿಫ್ಟ್ ಪತ್ತೆರಡು ಅವು ಏರ್ಪೋರ್ಟ್ದ ಓಲಾಯೇ ಬರ್ಕೊಂಡು ನಿಕಲಿಗೆ ಟೆನ್ಷನ್ ಹೆಚ್ಚಿ ಟ್ಯಾಕ್ಸಿ ಮಲ್ಪೋಡು ಟ್ಯಾಕ್ಸಿ ಹಿಡ್ದು ಬೊಕ್ಕ ನಿಕಲ್ನ ಲಗೇಜಿನ ಕೂಡ ಅವನು ಕಾರ್ಡ್ ಒಯ್ತದು ಟ್ರಾಲಿದು ಎತ್ತದು ಟ್ರಾಲಿಡ್ ಕಂಡ್ರೋಡ್ ಮನ್ಪಿನ ಟೆನ್ಷನ್ ಹೆಚ್ಚಿ ನಿಕಲೆ ಗೊತ್ತಾಂಡೆ ಯಾನ್ ಪನೊಂದಿಲ್ಲ ಆಯ್ತಾ ಸೀದಾ ಬತ್ತರಡಾಂಡು ಅವಳು ಜಿ ಒತ್ತಿಯರಡಾಂಡು ಟ್ರೈನ್ ಸ್ಟೇಷನ್ ಹಿಡ್ದು ಸೀದಾವು ಟರ್ಮಿನಲ್ 3ಗೆ ಬರ್ಕೊಂಡು ಟರ್ಮಿನಲ್ 3 ನಿಕಲು ಕುಡೊಂಜಿ ಲಿಫ್ಟ್ ಪತ್ತಿಯರಂದಾಂಡ ಅವು ಕುಡೊಂಜಿ ಫ್ಲೋರ್ ಮಿತ್ತು ಬರ್ಕೊಂಡು ಇಟ್ಟು ಬರೇತಿಪ್ಪೇರು ಒಂದು ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟೇಷನ್ 2 ಅಡ್ದೊಕ್ಕ ಒಂದು ಟ್ಯಾಕ್ಸಿಗೆ ಪೂರ ಬೋರ್ಡ್ ಉಂದಾಂಡ ರೆಂಟೆಡ್ ಟ್ಯಾಕ್ಸಿ 1 ಬೊಕ್ಕ ಕುಡೊಂಜಿ ಫ್ಲೋರ್ದ 3 ಪಂದ್ ಬರೆದಿಪ್ಪೇರು ಅವು ನಮ್ಮ ಆದಿಪ್ಪುಡು ನಮ್ಮ ಇಂಚಿ ಬರ್ಪ ದಾಲ ಜಾಸ್ತಿ ನಡಪರೆ ಪತ್ತರ ಪುರ ದಾಲ ಎಂಕಂತೂ ಸಖತ್ ಖುಷಿ ಆಂಡು ಗೊತ್ತಾಂಡೆ ಅಂದ್ರೆ 20 ಶೇಕೆಂಡ್ ಏರ್ಪೋರ್ಟ್ 250 ಕೊರ್ದು ಬರೋದು ಇತ್ತಿನ ಕಲೆಗೆ ಪುರ ಪ್ಲೀಸ್ ಒಂಚೂರು ಯೋಚನೆ ಮಲ್ಪನೆ ರಡ್ ಲಗೇಜ್ ಇತ್ತಂಡ ನಿಕ್ಕು ಏರೆಲ್ಲ ಫ್ರೆಂಡ್ಸ್ ಲೆಸ ಮತ್ತಾಡಾಂಡೆ ಕೊಂಚೆ ಲಗೇಜ್ ಇತ್ತಿನ ಅದಕ್ಕೆ ಎಲ್ಲ ಬುಡ್ಚಿತ್ತನೆ ಹೊಡ್ತೆ ಬತ್ತೆ. ಸೊ ಒಂದು ವಿಷಯ ಓಕೆ ಥ್ಯಾಂಕ್ ಯು. ഞാൻ ഫ്ലൈറ്റ് ബത്തെ ಫ್ಲೈ ದುಬೈ ಭಾರಿ ಮಲ್ಲ ಫ್ಲೈಟ್. ಸೊ ತಗೊಂಡಿಲ್ಲ ಎಲ್ಲ ಸೂಟ್ಕೇಸಿನ ತಗೊಂಡು ದೀಪ ತಗೋದು ಸೂಟ್ಕೇಸ್ ಬ್ಯಾಗ್ ಮತ್ತೆ ಶೋಕ್ ಹಾಕೋದು ಸೂಟ್ಕೇಸ್ ಮತ್ತೆ ಒಂಚೂರು ಕಷ್ಟ ಅಂಚ ದುಬೈ ತಗೊಂಡಿಲ್ಲ ಓಕೆ ಬೈ ಅಂತೂ ನಾನು ಫ್ಲೈಟ್ ಹಿಡ್ಕೊಂಡೆ ಏನೋ ಗೊತ್ತುಂಡೆ ಫ್ಲೈಟ್ ಹಿಡಿದು ಬರ್ತಿನಾಗೋದು ಅಕ್ಕಲಿ ಬೊಕ್ಕ ಫ್ಲೈಟ್ ಸ್ಟಾರ್ಟ್ ಆಗಿ ಬೊಕ್ಕ ಬೆಲ್ಟ್ ಪಾಡ್ನೆ ಪನ್ಪಿನಿ. ಸೊ ಯಾನು ಬೆಲ್ಟ್ ಪಾಡ್ದ ಅಂದ್ರೆ ಬೊಡ್ಸಿ ಅದೇ ನಮಗೆ ಪೊಕ್ಕಡೆಲ್ಲ
ಪಾಕಲ್ ಪಂಡೆ ಮುಟ್ಟ ದಾಯಾಗ ವೆಯ್ಟ್ ಮಾಡ್ಬೋದು ಅವು ಕಾರ್ ಅಂಡ ಟೀನ್ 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 ಟೀ ಸೌಂಡ್ ಮಾಡ್ಬೋದು ಪಾಕಲ್ ಬೊಕ್ಕ ಆರೋಸ್ನಕ್ಕೆ ಪಂಪೇರು ಅದೆಲ್ಲ ಬೆಲ್ಟ್ ಪಾಡ್ಲೆ ಅವು ಪಾಡ್ಲೆ ಇವು ಪಾಡ್ಲೆ ಸೊ ನಮ್ಮ ತುಂಬ ತಲೆ ನಮ್ಮ ಪಾಡ್ದುಕೊಂಡು ರಗಲೆ ಇರ್ತಿ ನೆಟ್ಟಿನಾದ ಸ್ಪೆಷಾಲಿಟಿ ಉಂಡು ಪಂಡ ನಮಕ್ ಟಿ ವಿ ಕೊರ್ದಿಪ್ಪೇರು ಬೊಕ್ಕ ಮನಸ್ಕಿನಸ್ ಪೂರ ಮಲ್ಪಿಂಡ ಸ್ಟ್ಯಾಂಡ್ ಅವು ಉಂಡು ಬೊಕ್ಕ ಹೆಂಗಂತೂ ಕಂಡಿದ ಬರೀಟ್ ತಿಕ್ಕುದು ಶೀಟ್ ಅಂದೆ ಕಂಡಿದ ಬರೀಟ್ ಇಲ್ಲ ಎಲ್ಲ ಸೈಡಿನ ರೆಡ್ ಕೇರಳ ಹಾಕಿರ್ತಾರೆ ಎಲ್ಲ ಮೂಜಿ ಸೀಟು ಅಂಚಿಡ್ಲ ಮೂಜಿ ಇಂಚಿಡ್ಲ ಮೂಜಿ تموت سترة النجاة في الخزانة الموجودة فوق رأسكم وفي حالات الهبوط الاضطراري على الماء وعندما يطلب منكم أفراد طاقم الخدمة ذلك فقط يجب إزالة السترة من كيسها ووضعها حول عنقكم ثم لفوا الأشرطة حول الخصر واربطوها بإحكام يتعين عليكم عدم فتح سترة النجاة داخل الطائرة ويمكنكم نفخها عند الخروج من الطائرة وذلك بسحب القطعة الحمراء إلى الأسفل وفي حال عدم انتفاخ السترة أو عند الحاجة لزيادة الهواء فيها يتعين عليكم النفخ في هذا الأنبوب وتتضمن السترة ضوءا للفت الانتباه ಮುಲ್ಪ ಕುಲ್ಲುಂಡ ನಮಗೆ ಇಡೀ ಇಸ್ರೇಲ್ ತೋಜುಂಡು ಇಸ್ರೇಲ್ದ ಒಂಜಿ ಏರ್ಪೋರ್ಟ್ ಒಂಜಿ ಏತ್ ಮಲ್ಲ ಬಂಡ ಅದು ಆ್ಯಕ್ಚುಲಿ ಏರ್ಪೋರ್ಟ್ ಮಾತ ಕಡೆ ಇಟ್ಲ ಮಲ್ಲನೇ ಇಟ್ಕೊಂಡು ದೇವಣ್ಣ ಫ್ಲೈಟಲ್ಲಿ ಟರ್ನ್ ಅವು ಒಂದು ಆವಡತ್ತೆ ಅಂಚ ಅಲ್ಪ ನಿಕ್ಲೆ ತೋಜುನ ಪೂರ ಉತ್ತೆ ಲವಿ ತೆಂಗಲೆ ಬೀಚ್ ಪೂರ ತಿಕ್ಕೊಂಡು ತುದೆ ಪೋನಗ ಬರ್ತೀನಿ ಬಂಡ ಏತು ಮೋನೇಡಿ ಏತು ಖುಷಿ ಐತೆ ಅವೇ ನಮ್ಮ ಊರಿಗೂ ನಮ್ಮನ್ನು ಬಿನ್ನೇರು ಮಲ್ದೇನಿ ಇಸ್ರೇಲ್ ಓಕೆ ನಮ್ಮ ಒಂಜಿ ಅತಿಥಿ ಲೆಕ್ಕ ಬರ್ಪ ಪೋಪ ಅದೇ ಒಂಜಿ ಬಿನ್ನೇರು ತುಲೆಗೆ ನಮ್ಮ ಏನಾಡಲ್ಲ ನಮ್ಮ ಊರ್ದಾಗ ಬ್ಯಾಂಗ್ಳೂರು ಪೂರ ಇತ್ತಂಡ ವರ್ಷ ಒಂಜಿ ಸರಿ ಯಾಕಂದ್ರೆ ಮದ್ಮೆನ ಮುಂಜಿ ಅದನ್ನ ಇಪ್ಪಡದೆ ನಮ್ಮ ಪೋಪ ಬರ್ಪ ಅಂಚ ಉಂದಲ ಮಾತನೆಗಳು ಅಂಚನೆ ನಮ್ಮ ನಾವೂರಿಗೂ ಅತಿಥಿ ಬಂದುಂಡು ಅಂಚ ಮತ್ತೆ ಬರೋದಿಲ್ಲ ಅದೇ ಮಸ್ತ್ ಖುಷಿ ಆಗುಂದುಂಡು ಯಾನ್ ಒಂಜಿ ವರ್ಷ ಆತುಚ್ಚು ಬಂಡ ಎಲ್ಲಂಜಿ ಮೇ ತಿಂಗೊಲ್ದ 30ನೇ ತಾರೀಕಿಗೆ ಯಾನ್ ಬೈದಿನಿ ಇಡೆಗೆ ಸೊ 11 ತಿಂಗಳು ಆಂಡು ಬರ್ತದೆ 11 ತಿಂಗಳು ಕೂಡ ಊರು ಬರೋದಿಲ್ಲ ಲಾಸ್ಟ್ ಟೈಮ್ ನಾನು ಆಜಿ ತಿಂಗಳು ಬಿಡ್ದು ಬೈದಿತ್ತೆ ಮಗನ ಮದುವೆ ಅದೇನು ಬತ್ತೈತೆ ಕೂಡ 11 ತಿಂಗಳು ಬರೋದಿಲ್ಲ ಖುಷಿ ಹಾಕ್ಕೊಂಡು ಓಕೆ ನಮ್ಮ ಹೆಣ್ಣಿನಾಗ ನಮ್ಮ ಊರಿಗೆ ಬರೋಲಿ ಬಂದು ತಿರ್ತಡಿಪ್ಪನಾಗ ಒಂತ ಖುಷಿ ತಿಪ್ಪದು ಫ್ಲೈಟ್ ಬೊಕ್ಕ ಮಿತ್ತು ಪೋಯ್ ಬೊಕ್ಕೊಂಡದು ಒಂದೊಂದು ಗಾಳಿದ ಸೌಂಡ್ ಬರ್ಪುಂಡದು ಕೇನ್ ಕಡೆಗೆ ನಿದ್ರೆ ಬರ್ಪುಂಡು ತೊಂದರೆ ಹೆಚ್ಚಿ ಅಂತ ಒಂಜಿ 4 ಗಂಟೆ ಜರ್ನಿ ಮುಲ್ತೊಡ್ದು ಅಂಚ ಅದು ಒಂದು 2 ಗಂಟೆ ಮುಟ್ಟ ಅವನು ಕೇಂದು ಪೂರ ಮಪ್ಪ ಅದು ಕಡೆಗೆ ನಿದ್ರೆ ಬರ್ಪುಂಡು ಭಾರಿ ಶೋಕ್ ಉಂಡು ಫ್ಲೈಟ್ ಉಂಡು ಅದು ಭಾರಿ ಶೋಕ್ ಉಂಡು ವಾಶ್ ಉಂಟು ಓಕೆ ಥ್ಯಾಂಕ್ಸ್ ನಮ್ಮ ಪಕ್ಕ ನಮ್ಮ ದುಬೈ